ಗೌಜಿದ ಕುಲದ ಮದಿಮೆಡಿ ಭೂರಿ ಭೋಜನ ಮಲ್ತು ಅಗತೆರಿ ಭೂರಿ ಭೋಜನ ಮಲ್ತು ಅಗತೆರಿ ಪೇರಗಿಂಡಿನ ಫಲತ ಅರಿವಣ ದೊಟ್ಟುಗು ದೀರದೆಟಿ ಪೇರಗಿಂಡೆನು ಫಲತ ಅರಿವಣ ದೊಟ್ಟುಗು ದಿಯರ್ ಅದೆಟಿ ಬಾರಿಗ ಊಜಿದ ಕುಲತ ಮದಿಮೆಡಿ ಆ ನಿಖಲ್ನ ಮಾತ ಮಲ್ಲ ಮನಸ್ಸು ಮಾತೆಲ್ಲ ಒಂಜಿ ಒಟ್ಟು ಸೇರ್ದು ನಮ್ಮ ಒಂಜಿ ಎಡ್ಡೆ ಸಂಬಂಧ ನಾಡಿಯ ಅಂದು. ಬಾರಿ ಪೊರ್ಲುಡೊಂಜಿ ಕುಲೆತ್ತ ಮದಿಮೆಲ್ಲ ಮಲ್ತ ಮದಿಮೆದ ಕ್ರಮ ತುಯಾರತ್ತ ಎಂಚ ಇತ್ತಂಡು ಆತ ಬಾರಿ ಶೋಕ ಪೊರ್ಲಾಂಡೆ ರಡ್ಡ್ ಮನೆ ದೀದು ಆ ಮನೆಟ್ಟು ಆನನ ತುತ್ತೈತ ಆನು ಪನ್ಪುಣಂಚಿತ್ನ ಒಂಜಿ ಕಲ್ಪನೆದ ಮನೆಟ್ಟು ದೀದು ಪೊನ್ನನ ತುತ್ತೈತ ಪದ್ದೈ ಬಂಗಾರ ಪೂರ ಪೊಣ್ಣು ಪನ್ಪುಣಂಚಿತ್ನ ಕಲ್ಪನೆದ ಒಂಜಿ ಮನೆಟ್ಟು ದೀದು ಆಯನ ಆನನ ತುತ್ತೈತದ ಕೊಡಿಲ್ನ ಪೊನ್ನನ ತುತ್ತೈತದ ಕೊಡಿಲ್ನ ಗಂಟು ಬಾರ್ದು ಮದಿಮೆ ಪನ್ಪುಣಂಚಿತ್ನ ಪೊರ್ಲುದ ಕಾರ್ಯಕ್ರಮ ಅಂದು ಅವುಲಾಂಡ ಐತೊಟ್ಟು ಬಾರಿ ಪೊರ್ಲುದ ಒಂಜಿ ವನಸ್ಸಾಂಡ್ ಒಣಸು ಅಂಡದ ಪಂಡದ ಪ್ರಯೋಜನ ಇಜ್ಜಿ. ಅಂದೆ ನಿಕ್ಕ ಮಂಡೆ ಸಮ ಉಂಡ ಮಾರ ನಿನ್ನ ಮಗಲ್ನ ಮದಿಮೆ ಅತ್ತೆ ಈದಾನೆ ಪುನಕ್ಕು ಬೊಲ್ದು ಉಂಟು ಮಾಡ್ಲೆಕ್ಕ ಪಾಡ್ದು ನಿನ್ನ. ಆಂದಿ ಮಗಲ ಮಗಲ್ನ ಮದ್ದೆ ನನ್ನ ಉಂಡ ಏನು ಮಗಲ್ನ ಮದಿಮೆ ಅಂದ ಬಂದಂದು ಬೊಕ್ಕ ಈಯ ಮದಿಮೆ ಲಕ ರೈಸೊಂದುಲ್ಲ ಮರೆ ಬೊಕ್ಕ ಒಂಜಿ ಪಾಡ್ನೆ ಒಂಜಿ ಎಂತು ಎಂತು ಇತ್ತಿನಟ ಇಕ್ಕಲೆ ದೆತ್ತಿ ಇಜ್ಜಿ ಅಂದ. ಅಲ್ಲೊಂಜಿ ಮದಿಮೆದಂಜಿಗೆ ನೆಕ್ಕಾಂಡ ದೆಪ್ಪುಗ ಕಡೆ ಕುಸಾಲ ಬಣ್ಣ ರಂಗ ಗುರುಕರ್ರೆ ಬದುಕುದು ಒಂಜಿ ವನಸ್ಸು ಅಲ್ಲ ಮತ್ತೆ ಬಯಕೆಗೆ. ಎಂಚಾಂಡ್ ಮನಸ್ಸು ಬಾರ್ಲಾಯ್ಕದ ಅವು ಏರ್ ಅಟಿಲ್ ಏರು ಅವು ಎನ್ನ ಕಂಡನನ ದುಂಬುದ ಒಂಜಿ ಮಿತ್ರೆಯರ್ ಅಂದ ಆರು ದುಂಬುರ್ದೆ ಇತ್ತೆ ಕಂಡನ ತೀರ್ಪೊಂಡಲ್ಲ ಒಂಜಿ ವೈಕ್ಲ ಕಮ್ಮಿ ಮಲ್ತುಜೆರ್ ದಾದ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ಒಂಜಿ ಎಂಚಿನ ಪುಡ್ಲ ಎಂಚಿನ ಬೋಡಕ್ಕೆ ಅವು ಬೋಡ ಅಂದು ಬೋಡ ಒಂಜಿ ಎನ್ನ ಒಂಜಿ ಫಲ ಲೆಕ್ಕ ಆವಡ ಆಡ ಬಾರಿ ಪೊರ್ಲು ತೂಪೇರ ಬಾರ್ಲಾಯ್ಕದ ಒಂಜಿ ಒಣ ಸಾಂಡ್ ಒಂಜಿ ಆಂಡ್. ಒಣ ಸಾಂಡ್ ಅಂದ ಪಂಡದ ಅವು ನಮ್ಮ ಇಂದು ಮೀನುಂಚೂರು ಕಾಯ್ತು ನಾವು ಐದು ಎಂಕ್ಲ ಪುಳಿ ಮುಂಚಿಟ್ಟು ಮಲ್ಪುಡು ಅನ್ನಿ ಬೊಕ್ಕ ಬೇತೆ ಮತ್ತೆ ಪಾಡ್ದೊಟ್ಟು ಒಂಜಿ ದಯವಿಂಡ ಬಾರಿ ಒಣಸು ಬಾರಿ ಎಡ್ಡೆ ಎಂಚಿನ ಅಡಿತ ಉಂಡು ದಾಂಡತ್ತ ನನ್ನ ಪುಲಿ ಮುಂಚಿ ಬರ್ಪೇರ್ ಸಮಾಲ್ಪುಗ ಈರು ಮಂಡೆ ಚಾನ್ ಪೊಡ್ಚಿ ಇರು ರಡ್ ರಡ್ ಸರ್ತಿ ಕೋರಿ ತಿಂತಾರಿಗೆ ಅನ್ನು ಕೋರಿ ತಿಂದನ ಉಂಡ ಇಂಕ ಕೋರಿ ತಿಂದಂಡ ಆಪುಜಿ ಐಕ ರಡ್ ಬಾರಿ ಸರ್ತಿ ಬಾರಿ ಎಡ್ಡೆ ಒಣಸು ಒಣಸಲಾಕಿತ್ತಂಡು ನಾನ್ ವೆಜ್ ಒಣಸು ನಾನ್ ವೆಜ್ ಒಣಸು ಮುಗಿಂಡ ತೇನಿಕ್ ಬಾರಿ ಎಡ್ಡೆ ಒಣಸು ಒಂಜಿ ಮುಗಿಂಡ. ಅಂಚನ ಮಾರ ಈ ಪನ್ನಗ ಎಂತ ನಿಂಜಿನ ಮಾರ ಬಾರಿ ಖುಷಿ ಅಂಡ್ ಬಾರಿ ನನ ಇಜ್ಜಿ ಒಣಸಂದು ಅಂಚ ಅಂಚ. ಆಂಡ ಒಂದು ಅಂಚಂದು ಅಕ್ಲೇನ ಅಂಚನೆ ಬುಡಿಯಾರ ಆಪುಜಿ ಆತ್ ಆತ್. ಐಕ ಬೋಡದ ಅದೆಟ್ಟು ಒಂಜಿ ಕೋಣ ಕೋಣೆನ್ ಪೂರ ಸಿಂಗಾರ ಮಲ್ತದು ಓವ್ಲ ಅಡಿಟ್ ಅಡಿಟ್ ಅತ್ಯ ಅದೆಟ್ಟು ಅದೇ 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 ಬಂಡ ಕೋಣೆನೇತೆ ಅಂಚ ಏನ, ಅವು ಬಂಡ ಎಂಕಲ ಎಂಕಲ ಇಲ್ಲಂತ ಎಲ್ಲಿಯಾನೆ ಕೋಣೆ ಒಂಜಿ ಎಪ್ಪಡ ಬುಕ್ಕೊಂಜಿಂದ ಬುಕ್ಕೊಂಜಿ ಆಟಿಲ್ದ ಒಂಜಿ ಚಾವಡಿ ಆ ಒಂಜಿ ಕೋಣೆನು ಸಿಂಗಾರ ಮಲ್ತದು ಐಟ್ ಒಂಜಿ ತಟ್ಟೆಡ್ ಪಲಾಪುರ ದೀದ್ ಒಂಜಿ ಬೊಲ್ಲಿದ ಲೋಟೆಡ್ ಪೇರ್ ದೀದ್ ಪಂಡ ಅಕಲ್ನ ಇನಿ ಪ್ರಥಮ ರಾತ್ರಿ ಕುಲೆಕ್ಕಲ್ನ ಗೊತ್ತಾಯ್ತಾ ಅಕಲು ಅಕಲ ಅಪಗ ಇನಿ ಎಂಕ್ಲರ್ ಲೈಕ್ ಬೋಪಿ ಲೆಕ್ಕಜ್ಜಿ ನಿಕ್ಕಲ್ ಏರ್ಲ ಫಾರೆಜ್ ಅವ ಅಕ್ಲೆಗ್ ಇನಿತ್ತ ದಿನಕ್ಕ ಅಕ್ಲೆಗ್ ಒಂದು ಬುಡ್ದು ಅವುತ ಫಲ ವಸ್ತು ಮಾತ ಅಲ್ಪ ಉಳ ಹಿಡ್ದು ಅಂದು. ಬಾಕಿಲ್ ಪಾಡ್ಯಾರುಂಡ ತಕ್ಲೆ ಪಾಡ್ಯಾರು ಉಳ ಹಿಡ್ದು ಬಾಕಿಲ್ ನಿಕ್ಕಲ್ ಫಾಡು ಫಾರ್ದು ಬುಡ್ದು ನಾಂಡ ಕಾಂಡ ಮುಟ್ಟ ಬಾಕಿಲ್ ಪೊಡ್ಚು ಆಂಡ ಎಂತಂದು ಎಂಕ್ ಒಂಥರ ಪುರುಸೊತ್ತು ಇಜ್ಜಿ. ಅಯ್ಯೋ ಕುಲ್ಲುಗ ಕುಲ್ಲುಗ ಮಾತ, ಕುಲ್ಲುಗ ಕುಲ್ಲಗ ಓಡೆ ಮಾರಾಯ ಕುಲ್ಲಗ ಅತ ಅಂಚದ್ದು ನಮ್ಮಡ ಪಜೆ ಮಂದಿರಿ ಮತ ಉಂಡು ಅಜ್ಜ ಮಂದಿರ ನಿಕಲ್ದ ಇಪ್ಪು ಯಾನ್ ನಿಕಲ್ನ ಇಲ್ಲ ಪುರ ಜೆಪ್ಪರ ಆಪುಜೆಂಕು ಹೌದಾನೆ? ಎನ್ನ ಸಂಬಂಧದ ಇಲ್ಲುಂಡು ಮೂಲು ಅವು ಇಲ್ಲು ಪಂಡ ಪಾಪದಕುಲು ಎಂಕಲ್ನ ಸಂಬಂಧಡು ಪೂರ ಪಾಪದಕುಲೇ ಇಂದ? ಯಾನ್ ಒರಿಯೆ ಮಲ್ಲ ಎಂದು ಯಾವ ತೂನೆಲ್ಲ ಗೊತ್ತಾಗ್ಬಿಡಿ ಇತ್ತನೆಟ್ ಈರೆ ಅಂತೆ ಮಲ್ಲೆ ಅಂತ. ಮಲ್ಲ ವೆಂಡ ಉದ್ದ ತೋರಡು ಬನ್ನತ್ತು ಪದ್ದೈ ಬಂಗಾರ ಪಣಾವುಡು ಎನ್ನತ್ ಮಲ್ಲಕುಲು ಏರ್ಲಜ್ಜಿ ಅಕ್ಲೆಗೆ ಯಾನ್ ಒಂಜಿಗಲಿಗೆ ಅಲ್ಲ ಬರೋಡು ಎಂಕ ಪಾರ ಪುರುಸೊತ್ತು ಬೋಡ ರಂಗ ಈ ಕಾರ್ಯಕ್ರಮದ ನಡುಟು ಇನಿ ಒಂಜಿ ಇಡೆ ಮುಟ್ಟ ಬೈದ ಯಾನಿತ್ತ ಪೋದ ಅವ್ಲು ಜೆಪ್ಪು ಜೆತ್ತದ ಎಲ್ಲ ಕಾಂಡೆ ಬರ್ಪೆ ಯಾನ್ ಯಾನ್ ಇರ್ನೊಟ್ಟಿಗೆ ಬರ್ಪೆ ಓಡಿ ಲೇ ನಾನು ಬರ್ಪೆ ಚಕ್ಕೆ ಎಂಚಿನ ಮಾತೇರ್ಪ ಮಾರೆ ನಾನು ಎನ್ನ ಸಂಬಂಧದ ಇಲ್ಲಡಿ ಎನ್ನ ಇಲ್ಲಡೆ ಅಂದ ಯಾನ್ಲೆ ತೋಪುಜೆ ನಾನು ಅಂಡಲೆ ಎಂಕ್ ಮೂರಿ ಯಾನ್ ಉಳ್ಪೋಯ್ತು ನನ್ನ ಈ ರಾತ್ರಿ ಡಾಡಿ ಎಂಕ್ ಎರಡು ದೂರ ಅವು ಮಾರೆ ಅಕ್ಕಲು ಪಾಪದ ಅಕ್ಕಲು ಮಾರೆ ಏನನ್ನ ಒರಿಯನ್ನ ಜೆಪ್ಪರ ಉಡು ಪುಣ್ಯ ಬಂಗ ಪಾಪದಕ್ಲ ನಾನು ಬೋಡನ್ ಜಾಗ ಇಡ್ಕೊಳ್ಳೋಣ ಎಂಕ್ ಇಲ್ಲಡೆ ಎಂಕ್ ನಾನು ಯಾನ್ ಇಲ್ಲಡೆ ಅತ್ತ ಇಂಬೇರೆ ಇಂದೆ ಅಕ್ಕೆ ಇಂಬಿಯಾಗ ನಾ ಪಂಡ ಇನ್ನು ಬೆಚ್ಚಾಲ್ಪ್ಲೆ ಅವ. ಒಯ್ಯಿನ ಬೆಚ್ಚ ಅನ್ಪೋಡು ಕಾಜಿ. ಇಂದೆ ಮೂಲು ಇಂಬಿಯ ತುಲೆ Me ಏನಡ ತ್ವರೆ ಪಾತೆರೊಂದುಲ್ಲೆ ಯಾನಿತ್ತಾಡೆ ಎನ್ನ ಸಂಬಂಧದಿಲ್ಲಡೆ ಪಿದಾಡೊಂದುಲ್ಲೆ ಆಯ್ ಪನ್ಪೆ ಯಾನ್ ಬರ್ಪೆ ಅಂದ್ ಓಡೆಗ್ ಆಯ್ ಬರ್ಪುನು. ಎಂಕ್ ಮುಲ್ಪರ್ದು ಎಣ್ಣ ಇಲ್ಲಡೆ ಕಂಡಾಟೆ ದೂರಜ್ಜ ಗುರುಕಾರೆ ನಮ್ಮ ಊರುಗು. ಛೆ. ಎಂಕ್ ಈ ರಾತ್ರಿ ನಡ್ದ ಆ ಒಂದು ಪೋಡಿ ಗುರುಕಾರ್ರೆ. ಓ. ಇಂದು ಎಂಚಿನ ಎಣ್ಣ ನಿಖಲ್ದಾಲೆ ಲಿಖಲ್ದಾಲೆ ಮರತವುದಿಲ್ಲ ಬೈದನ ಇಂದು ಇಲ್ಲತ್ತ. ಅಂದ್. ಈ ತಾರೆ ಗಂಡ ಸಂಬಂಧ ಇಲ್ಲಡೆ ಬಾರುಂಡು. ಅತ್ ಎಂಕ್ ಪಾಂದ ಗೊತ್ತಿ ಎಂಕ್ ಅಡೆ ಪೋಡೆ. ಯಾಂಡಪ್ಪ ಈರ್ ಮೂಳಿ ಮುಳುಂತಲೆತ್ತ ಅದ ನರಮನೆ ತೆಂಕ್ಲಲ್ಲ ಎಲ್ಲೆಲ್ಲ ಕೊಂದು ಬೇಗ ಪೋಲಿ ಆವೆ ಇರು ಗಡಿ ಡ್ಯಾಂಪ್ ಹೋಚಿ ಎಂಚಲ ಕಜಿಪುಲ ಒರಿದಿನಿಗೆ ಎಂತ ಮಾತ ಬೆಚ್ಚ ಮಲ್ತದ್ದು ಒತ್ತಾರೆ ಮಲ್ತದ್ದು ನಮ್ಮ ರಡ್ ರಡ್ ಉಂಡುದೆ ಜಪ್ಪು. ಇತ್ತೆ ಪೊಂಜೋ ಬಣ್ಣ ವಿಷಯ ಅಲ್ಲ ಅಂದ್ ಈ ಓಡೆ ಅನ್ಲ ಪೋಪುನೆ ಅದು. ನಿನ್ನ ಮಗನ ಮಗಲ್ನ ಇಲ್ಲತ್ತ ಮಾರೆ. ಅಂದ್. ಅತ್ತ. ಅಂದ್ ಅಂದ್. ನಿಕ್ ಒಂಥರದಲ್ಲ ಆವಡೊಂದು ಜೀ ಇಲ್ಲದ ಬಿನ್ನತ್ತ. ಅಂದ್. ಯಾನಂಚಂದು ಪೋದು ಬರ್ಪೆ. ಹಾ. ಕಾಂಡೆ ಬರ್ಪೆ. ಆವ್. ಕಾಂಡೆ ಮುಟ್ಟ ನಿಕ್ಲು ಆವ್, ಇಪ್ಪಲೆ. ಆವ್. ನಿಕ್ಲು ಪಿದಾಯಿ ಜೆಪ್ಪಲೆ. ಆವ್. ಅಂದ. ಆವ್. ಯಾನ್ ಬರ್ಪೆ ಪಂಡ. ಆವ್, ಆವ್. ಎಲ್ಲ ಪುಲ್ಯ ಕೆಲಗು. ಆವ್, ಆವ್. ಎಲ್ಲ ಪುಲ್ಯ ಕೆಲಗು ಈ ಪಿದಾರ್ದು ಉಂಟು ಮಾರೆ. ಆವ್, ಆವ್. ನಮ್ಮ ಬೇಗ ಎಲ್ಲ ಆವ್, ಊರು ಆವ್, ಗೋಡು. ಗುರುಕಾರೆ, ಈರಿ ಬತ್ತಾರ ನಾಂಡು. ಆವ್. ಅವೇ. ಆವ್, ಯಾನ್ ಬರ್ಪೆ. ಯಾನ್ ಎಲ್ಲ ಪುಲ್ಯ ಕಾಂಡೆ ಬರ್ಪೆ. ಅವಳು ಪೂರ ಅಕಲ್ನ ಕೋಣೆಗೆ ಪೂರ ಆಯ್ತ ಪೂರ ಮಲ್ತದ ಉದುವತ್ತಿ ಪೊತ್ತಾದಿ ಓಡ. ಆ ಪೊತ್ತದ ನೆಕ್ಕಡೆ ಪೊತ್ತ. ಕಮ್ಮೆಣದ ಪುಗ್ಗೆ ಪೂರ ಪೋವೊಂದುಂಡು. ಹಾ, ಅದೇ. ಬರ್ಪೆ. ಆವ್ ಆವ್ ಆವ್. ಇಂದು ಬೊಲ್ಪುದೆಗ್ ಈಡಿಗೆ ಏರ್ಪದ. ಇಜ್ಜಿ ಆನೆ ಅಲ್ಪ ಒಂಜಿ ಕಾಯಿ ಖಾಲಿ ಚಾ ಪರ್ದು ಬರ್ಪೆ ಬೊಕ ಒರಿ ನಮೂಲಿ. ಆವ್. ಪಾಪ ಗುರು. ಬಾರಿ ಬೊರ್ಲುದೊಂಜಿ ಮದಿಮೆ ಅತಿ ಅಕ್ಕೆ ಇತ್ತೆ ಈ ಪೊರ್ತುಡು ಮಾತ ಇರ್ನೊಂಜಿ ಕಂಡನಿ ಬೋಡಾನು ನಾ ಪೂಜಾರಿಗೆ ಅತ ಎಂಕ್ಲಂಚನೆ ಎಂಕ್ಲೇನ ಏನ ಆಲ್ಮಿನಿ ಇತ್ತುದನ ಬಾರಿ ಒಂಜಿ ಪೊರ್ತುಡು ಎಂಚ ದಿನ ಪೋತುಂದಲ ಗೊತ್ತಾತ ಅಂದ್ ಮಾರೆ ಒಂಜಿ ದಾದ ಮಲ್ಪುನು ಜೋಕ್ಲೆಗ್ ಒಂಜಿ ಮದಿಮೆ ಮಲ್ಪುನು ಅಂಚಿನ ಒಂಜಿ ಯೋಗದ್ದಿ ಆಂಡ ತೀರ್ ಪೋಯಿನ ಹಿಡ್ದು ಬೊಕ್ಕ ಕುಲೆ ಕುಲೆ ನಾಲ್ ಒಂಜಿ ಮದಿಮೆ ಮಲ್ತು ಕೊರ್ಂಡು ಆಂಡ ಈ ಮೊಣ್ ಮದಿಮೆದ ಒಂಜಿ ಒಣಸ್ಸು ಛ ಯಾನು ಈ ಒಣಸ್ಸು ನಿಗಂಟು ಮಲ್ತುಂಡ ಈತ್ ಪೊರ್ಲಾತ ಕೊಂಜೋ ಅದು ಬೇರೆ ಒಂಜಿ ಮತ್ತೆ ದೆತ್ತೊಂದು ಮಲ್ತುನ ಆವಲಿ ಮಳೆ ದೆಟ್ಟು ಮುಖ್ಯವಾದ ಎಂಕಲ್ನ ಗುರಿಕಾರರು ಭಾರಿ ಬೇರಿಸಾಯತ್ತೇನೆ ಭಾರಿ ಸಂತೋಷ ಅನ್ಮಾತ್ರಿ ಅತಿ ನೀ ನಮ್ಮನ್ನ ಪಾತೆರ್ನಲ್ಲ ಪೊಂಜೋ ಮಣಿಪುಣ್ಯ ಇದ್ದಿ ಓಡಿ ಮಣಿಪುಣು ಬೊಲ್ಲ ಬೊಲ್ಲಕ ಪೋಂದುಂಡು ಕಣ್ಣು ನೀರು ಅಕ್ಕೆ ಓಕೆ ದಾನೆ ದಾನೆ ಮಣಿಪುಜಾರ್ ದಾನೆ. ದಾಯೆ ಮನಿ ಪೂಜರಮ್ಮ ದಾಯಿ ಕೋಪನೆ ದಾಯೆ ಮನಿ ಪೂಜರಮ್ಮ ಕೋಪನೆ ದಾಯೆ ತೆಲಿ ಪೂಜರಮ್ಮ ಪಣುವರ ದಾಯೆ ತೆಲಿ ಪೂಜರಮ್ಮ ಪಣುವರ ಆಯ ತತ್ತಿನ ಗಿರನ ಬಾಳ್ವೆಗೆ ಸಾಯ ಮಲ್ಪುವೆ ಸಾರಿ ಪನುವರ ಅಲ್ಲಿ ಆಯ ತತ್ತಿನ ಇರೆನ ಬಾಳ್ವೆಗೆ ಸಾಯ ಮಲ್ಪುವೆ ಸಾರಿ ಪಣುವರ ತಾಯ ಮನಿ ಪುಜರಮ್ಮ ಕೋಪನ ತಾಯೇ ತೆಲಿ ಪೂಜರಮ್ಮ ಅಮ್ಮ ತಾಯೇ ಮನಿ ಪೂಜರೆ. ಓಕೆ ಯಾನು ಒರಿಯೇ ಮರಲೇರ್ಲೆ ಕಲ್ಪ ಕುಳೊಂದು ಈ ನಮನೆ ಪಾತೆರೊಂದಿಲ್ಲ ಈರ ಅಲ್ಪ ಕುಳ್ಳುದರತೆ ಕಲ್ಲು ಗುಂಡುದಂಚ ಇರೇ ಬೇಜಾರಾಪು ಜೇರಿಗೆ. ಬೇಜಾರವೇ ಇದೆ. ಅದನ್ನ ಮಾತ ತುಂಬುದ ಮಾತ ಎಣ್ಣಿದ ಪೋಂಡು ಈ ಪೊರ್ತುಡು ಆರು ಇತ್ತದು ಎಂದ. ಐನು ಮಾತ ನೆನಪೇರವಲ್ಲಿ ನರಮನ್ಯನ ಜೀವನೋಡು ತುಲಿ ದೇಬೇರಿ ಏತ್ ಬರೀತಾರೆ ಆತೆ ಅಪ್ಪನ ಹಿಡ್ದು ಒಂಜಿ ಚೂರ್ಲ ಹೆಚ್ಚಾವಂದು ಅಂದ ಬುಕ್ಕದೇ ನಮ್ಮ ಮಂಡ್ಯ ಚಾಲ್ತ ದಾದ ಪ್ರಯೋಜನ ಉಂಡು ತುಲೆ ಐತೆ ಯಾನ್ ಒಲ್ಪನ ಐತೆ ಈ ಒಂಚಿನ ಕಾರಣ ಮತ್ತೊಂದು ಇಡೇ ಬತ್ತೆ ಈ ರೀತಿ ಕ್ಯಾರು ಈರಿನ ಮಗನ ಇಸೆ ಪಂಡಾರು ಮದಿಮೆ ಆಂಡಿ ಇಡೇ ಮುಟ್ಟ ಎತ್ತುಂಡು ಅಂದ ಇತ್ತೆ ಬೇಜಾರು ಎಂಕ್ಲಾಪುಂಡಿ ಬೇಜಾರಿದ್ದ ನರಮನೀರುಲಿ ಸಮಸ್ಯೆ ಪ್ರತಿಯೊರಿಯಗ್ಲುಂಡು ಪಿಜಿಂದ ಬಾರ ಪಿಜಿನಿಗೆ ಆನೆದ ಬಾರ ಆನೆಗೆ ಐನು ನಮ್ಮ ತೋಜಾವು ಜಾತಿ ಅತ್ತಿ ಯಾನ ಅವು ಪನ್ಪುನತ್ತು ಈ ರೀತಿ ಬೇಜಾರಾಯಿಂದೆ ಉರೋನೆ ಅಸ್ಕಂದಾನೆ ರೀ. ಇತ್ತೆ ಮದಿಮೆ ಮತ ಆಂಡ್ ಹಾ. ಇದು ಮತ ಗೌಜಾಂಡ್ ಅಂದ್. ಇಂದಿತ್ತ ಆರು ಇತ್ತದಂಡ ಆರೇ ಮಲ್ಪಣವತ್ತ. ಆತ ಆ ಇರುತ್ತೆ ಇರ್ನ ಯಜಮಾನ್ರೆ ನೆನ್ನಿದು ಈರೆಗೆ ಬೇಜಾರ ಆಂಡ್. ಆತ ಇಂದೆ ನಂಜಿ ಸೀದಾ ಪಣ್ಣು ಇರು ತಪ್ಪೆನ್ಯರೆ ಬಲ್ಲಿ. ಇಜ್ಜಪ್ಪ. ಇಂಬಿ ಇತ್ತೆ ಒಂಜಿ ರಡ್ಡು ದಿನ ಆಯ್ನಾತೆ ಪರಿಚಯ ಅದು ಇಂಬಿ ಎಂಚ ಪಾತಿರ್ಬೇನೆ ಅಂಚದಾದಿ ನಿಜವಾದ್ಲ ಈರೇನು ತೂನಗೊಂಡತೆ ಈರೆಗೊಂಜಿ ಆತ್ಮಲ್ಲ ಮಗೆ ಉಂಡು ಏರ್ಲ ಬಣ್ಣ ಏರು ಗೊತ್ತುಂಡೆ ಬೊಕ್ಕ ಇರುವ 22 ವರ್ಷದ ಮಗೆ ಇತ್ತು ಒಂಜಿ ಅಪ್ ನಿಜ ದೇಬೇರ್ ನಜ ನಾನು ಸುಳ್ಳು ಹೆಂಗ್ ಪುಗಾರ್ದ ದಾದ ಯಾರು ಆವ. ನಾನು ಬೋನಾಗ ಗೋಣಿ ಹಿಡ್ಕೊಳಪ್ಪೇನ ಅಂದ. ಅತಿ ಅದು ನಂಗೆ ತೋಜಿನೇನು ಪನ್ನೋಡು. ಆತೆ. ನನೊಂಜಿ ತುಲೆ ಇತ್ತೆದ 15 ಒಂಜಿ 20 ವರ್ಷದ ಪೊಣ್ಣುಳು ಸಮೇತ ಇರ್ಲೆಕಪ್ಪಾಯ ಈರರೆ ಮಣಿಪದಲ್ಲಿ ಕಾಲೇಜಿಲ್ಲ ಅತ್ತಿ ಇಂದು ದಾದ ಗೊತ್ತುಂಡೆ ಈರೆಗೆ ಇಂಚ ವೃತ್ತಿಯ ಈ ಇಲ್ಲಲು ಅಂತೊಂದು ಈ ನಮ್ಮನೆ ಮಂಡೆ ಬೆಚ್ಚ ಮಲ್ತೊಂದು ಆರು ತೀರ್ನ ಹಿಡ್ದು ಬುಕ್ಕ ಈರ್ನ ಜೀವನದ ಸಾಧನೆ ಈರೇ ತೂವೊಂದು ಇಂಚ ಕುಲೊಂದು ಇಪ್ಪು ಹಿಡ್ದು ಈರಗೊಂಜಿ ಮದಿಮೆ ಮಿನಿ ಒಂಜಿ ಆವಡೊಂದು ದಲ ತೋಜಿ ಜೈತನೇಟ ಮದಿಮೆ ಅಂದು ಏರು ಯಾನೆ ಹಾ. ಎಚ್ಚರಾತಿರ್ಲಿದೆ. ತಾನೇ ಬೇರೆಂಚಿನ ಅನ್ಪಾರು ಕಂಡನೆ ಬದುಕುದಿಪ್ಪನಕನೆ ಕಂಡನೆ ಅನ್ಬಿಡ್ತು ಕುಡೊಂಜನ ಮದಿಮೆ ಅಂದ್ ಬೋಪೇರು ಬುಡಿ ಒಂಜಿ ಕಂಡನೆ ಪಾಕತ್ತನ ತೊಂದರೆ ಇದ್ದಿ ತಿಂಡಿದ ಗಟ್ಟೆ ಪಾಕತ್ತ ಲೆಕ್ಕ ಒಂಜಿ ವರ್ಷದೊಳ ಮೂಜಿ ಮೂಜಿ ಕಂಡನೆ ಪಾಕಪ್ಪನಂಚಿನ ಕಾಲಪ್ಪೇನು ಅಂತ. ಈರು ನಾನಲ್ಲ ತೀರ್ಪೋಯಿನ ಕಂಡನಿನ ಬಗ್ಗೆ ಎಣ್ಣೆಂದು ಕುಳ್ಳುದಾರೆ ಅದೇ ಇಂದೇ ಎಂಕ್ ನಿಜವಾದ ಈರೇನು ಮುರಣಿ ಮುಲ್ಪ ತೂನಾಗ ಎಂಕ್ಲ ಸುರು ಬತ್ತನ ಪಗನ ಇಲ್ಲದ ಪರಿಸ್ಥಿತಿ ತೂನಾಗ ಎಂಕ್ ನಿಜವಾದ ಬೇಜಾರಾತನೆ ಇಂದೇ ದಾದ ಗೊತ್ತಂಡೆ ಈರೆ ಗುಂಜಿ ಈರ್ನ ಬದುಕು ಸಾದಿ ತತ್ತುಂಡು ಈರು ಸಾದಿ ತತ್ತನ ಬದುಕು ನೀ ಯಾನ್ ಸಾರಿ ಮಲ್ತು ಕೊರ್ಪೆ ಪಂಡ ಈರೊಂಜಿ ಮದಿಮೆ ವ್ಯಾಪಾರ ಈರು ಮದಿಮೆ ವ್ಯಾಪಾರ ನಾಂಡ ಈರೆಗೊಂಜಿ ಪೊರ್ಲ ಗಂಟದ ಒಂಜಿ ಮದಿಮೆದ ವ್ಯವಸ್ಥೆ ಈರೆಗೆ ಎಂಚ ಬೋಡು ಈರ್ನ ಆಲೋಚನೆ ಎಂಚ ಉಂಡು ಐತ ಪ್ರಕಾರ ಮದಿಮೆ ಆಪ್ಲಕ ಇದನ್ನ ಈರ್ನೊಂಜಿ ಜೀವನದ ಸಾದಿ ಪೊರ್ಲ ಆಪ್ಲಕ ಯಾನುಲ್ಲೆ ಯಾನು ಮಲ್ಪೆ ಆಂದ ದಾನೆ ಅನ್ಪರ್ ನೆತ್ತ ಬಗ್ಗೆ ಈರೊಂಜಿ ಓರೆ ಕಣ್ಣಿಡಿ ತೂಯಲಾಯನಿ ಓರೆ ಕಣ್ಣಿಡಿ ತೂಯಲಾಯನು ಕೋರೆದಾಂತೆನೆ ಬದುಕುನ ಸಿಡಿ ಕೋರೆದಾಂತೆನೆ ಬದುಕುನ ಸಿಡಿ ದಾರೆದಂಗಡಿ ನೆನೆತು ನೆನೆತಿದೆ ದಾರೆದಂಗಡಿ ನೆನೆತು ನೆನೆತಿದು ಮಾರ ಸುಖನು ಕೊರುವೆರು ಮಾರ ಸುಖನು ಕೊರುವಿರಿ ಓರೆ ಕಣ್ಣಿಡಿ ತೂಯಲಾಯನು ಆ ಆ ಆ ಆ ಆ ಈರ್ನ ಮನಸ್ಸು ನಿಜವತ್ತು ಎಡ್ಡೆ ಅದೇ ವಿಷಯ ಬೇನಂಡ ಬುಕ್ಕೊರೆನ ಬೇನಿನ ಪಟ್ಟೊಂಡು ಅಂತ ಕಮ್ಮಿ ಆಪುಣಿಗೆ ಖುಷಿನ ಪಟ್ಟೊಂಡೆ ಹೆಚ್ಚಾಪುಣಿಗೆ ಅಂದಿಗೆ. ಅದು ಯಾನಂಜಿ ಇರ್ದು ಸೀದೆಗೆ ನೋಡ ಇತ್ತೆ ಈ ಬೊಕ್ಕೊರಿನ ಬಗ್ಗೆ ಚಿಂತನೆ ಮಲ್ಪುಣ ಈರೆ ಇತ್ತೆ ಈರೆಗೆ ತಾನೆ ಅಂಜಿ ಮದಿ ಮೇರ ಬಲ್ಯ ಈರೆಗಿತ್ತೆ ಎಲ್ಲ ಒಂಜಿ ಪೊಣ್ಣು ಕೊರ್ಪು ಜರ ಪೊಕಾಡ ಜಿಲ್ಲ ಈರಿತ ಒರಿ ಏತಲ್ಲ ಆಂಜನಕ್ಲು ಈತ್ತಂದೇ ಉಂಡು ಪೊಣ್ಣು ಪೊಂಜನಕ್ಲು ಇತ್ತನೆ ಇಲ್ಲೊಂಜಿ ಲಕ್ಷಣನೇ ಬೇತೆ ಇದು ಈರೆ ಒಂಜಿ ಸರಿಯಾದ ಒಂಜಿ ಪೊಣ್ಣು ಅಂತದ್ದು ಮದಿ ಮೇಡ ಒಂಜಿ ಇಲ್ಲೊಕ್ಕೆಲಿಪ್ಪು ಜವಳು ಒಂದು ದಾನೆ ಅಲ್ಪನೆ ಆಲೋಚನೆ ನಂಕಲ ಮನಸ್ಸುಂಡು ಆಂಡ ಐಕ್ ಐಕ್ ಮಾತ ಕಾಲ ಕೂಡ್ದು ಬರೋಡು ಐನು ಮಾತ ನಮ್ಮ ಆಲೋಚನೆ ಮಲ್ತೊಂದು ಕುಳ್ಳುಂಡ ಅಂಚನೆ ಎಂಕ್ಲ ಅವೇ ನಿಕ್ಲಿಗೆ ಆಂಜನಕ್ಲಿಗೆ ಈತ್ ಬಂಗುಂಡಿಗೆ ಅಪ್ಪ ಎಂಕ್ ಪೊಣ್ಣಗೆ ಏತ್ ಬಂಗಾವು ಅವ್ರು ಆಪುಣ ಒಪ್ಪುಣವ ನಾನ ಏರೆನ್ ನಾಡ್ನು ಏರು ಒತ್ತೋನು ಓಳು ಉಂದುಪುರು ಎನ್ನಲೆ ಕೊಂದಂಜಿ ಪೊಂಜೋ ಮಲ್ಪುಣ ಬೇಲೆನ ಆಪುಣವ ಇರಗಿತ್ತೆ ಮದಿಮೆ ಆಪುಲಕ ಇತ್ತಿಂಡ ಮನಸ್ಸುಂಡು ಅತ ಈರು ಪಣ್ಣಗ ಆಕಂದು ತೋಜುಂಡು ಅಂಡ ಒಂಜಿ ಸರಿಗಟ್ಟದೈತೆ ಒಂಜಿ ಅತ್ ಯಾನು ಯಾನುಲ್ಲೆ ಅಂಚತ್ತನ ಯಾನುಲ್ಲೆ ಅಂಜಿ ಅತ್ತು ಒಂಜಿ ಆನ್ ಏರ್ಲ ಇತ್ತೆರ್ನ ಮಿನಿ ಆಪ್ಲೆ ಕತ್ತನ ಅಂಜಿ ಪೊದುತ್ತ ಮಿನಿ ಮಲ್ಪುಗ ಯಾನಂದೈತೆ ಮಾತೆರ್ಲ ಇರ್ಲಿಕ್ಕೊಂದು ಒಂಜಿ ಎಡ್ಡೆ ಮನಸ್ಸು ಇಪ್ಪು ಪನಿಯಾರ ಆಪುಜಿ ಯಾನಿತೆ ಇತ್ತೆ ಏರೇನು ನಂಬುಡು ಏರೇನು ಬುಡುಂದ ಆಪುಜಿ ಅಂಚಿನ ಅಲ್ಪ ಈರು ಪಂಡರ್ದು ಯಾನಿಲ್ಲ ಆಗಿದ್ದು ಬುಕ್ಕ ಇಂದು ಎಂಚಿನ ಮೀಂದು ನಾನೇ ಮೀಂದೊಡ್ಚ ಆತ. ಅಂದು ಅಂದ ಅಂದಪ್ಪ ಇತ್ತದ ಕೆಲವು ಇಂಚ ತುಯರೆ ಏತ್ ಎಡ್ಡೆ ಮನಸ್ಸುಂದು ತೋಜುಂಡು ಆತಿ. ಬುಕ್ಕ ಒಂಜಿ ರಡ್ ದಿನ ಕರಿನ ಗೊತ್ತಾಪ್ನೆ ಅನೆ ಬಾರ ಆ. ಧರ್ಮಗ್ ಬಣ್ಣಲ್ ಹಿಡ್ದು ದಿಕ್ಕೆಲ್ಗೆ ಊರ್ಲೆಕ ಬೊಕ್ಕ? ಇತ್ತೆ ಇತ್ತೇನೆ ಮುಲ್ಪ ಒರ್ತ್ಯಾನ್ ಲಾಟಿಲ್ ಮಲ್ತ ತಿನ್ನೊಲಿ ಬೊಕ್ಕ ಆಯನ ಅಲ್ಪ ಆಯನ ತೂಪುಣ್ಣ ಆಯನೊಟ್ಟಿಗೆ ಅಲ್ಪ ಮರ್ದು ಕೊರಿಯರೆ ಕುಳ್ಳುಣ್ಣ ಅದೇ ಆ ಅವೇ ಅವೊಂಜಿ ಸರಿಗಟ್ಟು ನಮ್ಮನ್ನು ತೆರಿಯೋಣ್ಣಕ್ಲಾಂಡಾವು ಆತ ಇಂದು ಅತ್ತಿ ಇತ್ತೆ ಇಂತ ಪಂಪುನಿಂದ ಅಂದಾಜು ಮಾರಿ ಒಂಜಿ ಬೊಕ್ಕಡೆ ನಮ್ಮ ಬೊಕ್ಕ ಇಂಚಿನ ಒಂಜಿ ತೆರಿದು ತೆರಿದು ಆಯ್ ಇದು ಈರ್ಲೆಕ್ಕೊಂದೆ ಒಂಜಿ ಆಣು ತಿಕ್ಕುವ ಎಂಕ್ ತಿಕ್ಕಡ ಅತ್ತ ಇತ್ತೆ ಎನ್ನಲೆಕ್ಕೊಂದ ಒಂಜಿ ಪೊಣ್ಣನ ಅರ್ಥ ಮಲ್ತೊಂದು ಬದುಕುನ ಒಂಜಿ ಆಣು ತಿಕ್ಕುವ ಇತ್ತೆ ಎನ್ನಲೆಕ್ಕನೆ ಇತ್ತನ್ನಾಂಡ ಒಲಿಯ ಇರೆ ಈರ್ಲೇಕಂದು ಒಂಡೆ ಆಣಿ ಈರ್ನ ದೆತ್ತಲೆಕ ಬಣ್ಣ ತೊಂಜಿ ಒಂಜಿ ಪೊಣ್ಣನ ಮನಸ್ಸನ್ನು ತೆರಿದು ಒಂಜಿ ಎನ್ನಲೆಕ್ಕನೆ ಇತ್ತನೊಂಜಿ ತಿಕ್ಕಣಂದಾಂಡ ಆತ ಅಂಚಿನ ಇತ್ತಿನ ತೂವಲೆಪ್ಪ ನಂಗೆ ಈರು ಬಣ್ಣಗಿತ್ತ ಈರು ಬಲ್ಲೆ ಕೊನೆ ಒಂಜಿ ಇಲ್ಲು ಬಣ್ಣಕ್ಕೆ ಒಂಜಿ ಆಣ ಅಂಜು ಇತ್ತುಂಡ ಐನ ನಡಪವನು ಪೊರ್ಲು ಬೇತೆಪ್ಪುಂಡು ಇತ್ತೆ ಅಪಗ ಯಾನ್ ಸೀದಾಪ ನೋಡ ಪಲ್ಲೆ ಪಲ್ಲೆ ಇತ್ತೆ ಯಾನ ಇತ್ತೆ ಮದಿಮೆ ಆಪೆ ನೀರೇನು ಬಂಡ ಇರ್ನ ಒಪ್ಪಿಗೊಂಡ ಅದಾವು ಸರಿ ಆವ ಅಂಚೆ ಒತ್ತೊಂದು ಬೇರೆ ಇರಲ್ಲ ಆವಪ್ಪ ಎನ್ನ ಯಾನೆ ಎಂಕ್ ಸರಿ ಆವು ತೊಂದರೆ ಇದ್ದಿ ಅದು ಏನು ನಿಕ್ಲು ಮಾತ್ರ ಒತ್ತೊಂಡ ಅಂಡ ಯಾನ್ಲ ಬುಕ್ಕ ಆಯ್ತಾನೆ ಮಗಳಿಗೆ ಬದುವಾತಿರ್ ಹಿಡಿದು ಸುರು ಕೆಂಕೆ ಬಾತಿರ್ತದೆ ಅಂತ ಈತ್ ಧರ್ಮಗ್ ಈತ್ ಪೂರ್ತ ಕೆಲವು ವಿಷಯ ನಿಕ್ಲಿ ಫಂಡ್ರ ಅತಿ ಅತಿ ಯಾಕೆ ಇತ್ತೆ ಅಪಗ ಒಂದು ಮದಿಮೆ ಯಾನ್ ಎಂಕ ಆವು ಅಂಡ್ ಇತ್ತೆ ಈರೆಗಳು ಎರಡಲ್ಲ ಕೇನೋಡುದು ಮಿಂದಾಲೆ ಎಂಕ್ ದಾಲೆ ಎಂಕಿತ ಒಂಜಿ ದೆನ್ ನಡಪವನು ಜನ ಬೋಡು ಇರು ಗುರುಕರಟ ಪೂರ ಪಂಡದ್ದಾನೆಲ್ಲ ಗುರಿಕರಡ ಪನ್ಪೇನೆ ಎಂಕು ಎಂತ ಒಂದಿತ್ತು ನಂಚತ್ರ ಮಗಳಿಗೆ ಆಲೆಗಳ ಮದಿಮೆ ಅಂಡ್ ಅಂದಾಜು. ಈರ್ನ ಮಗಕ್ಕ ಆಯಗಳ ಮದಿಮೆ ಅಂಡ್ ನನ್ನ ಈರ್ಲ ಒಂಜಿ ಆಲ್ನ ಒಂಜಿ ನಮ್ಮ ಇತ್ತೆ ಒಂಜಿ ಮದಿಮೆ ಅಂಡ್ ಜೀವನ ಒಂಜಿ ಪೊರ್ಲುಡು ಆತ ಓ ದೇವ they ಉಲ್ತುಲಿ ಕೋರ್ಲು ಪೂರ ಫಿದಾಯಿ ಬೋತ ಬುಲ್ ಆತೇರ್ ಬಾತೇರ್ದು ಪುಲ್ಯ ಆಯಿ ನನಗೆ ಗೊತ್ತಿದ್ದಿ ಅಪ್ಪಗ ಕೋಡ ಕೂಡ್ದ ಬಾಕಿಲ್ಲ ಮಾಡ್ತು ಪುಲ್ಯ ಕಾಂಡೆ ಎಡ್ಡೆ ಇಸೆನೆ ಪಾತೇರೆ ನಮ್ಮ ಅಂದ. ಮತ್ತೆ ಗುರಿಕರ ಬತ್ತಿ ಬೆಟ್ಟಿಗೆ ಗುರಿಕರಡೆ ಇಸೆ ಅಂಜೀರೆ ಪಂಡ್ರೆ ಏಯ್ ಮರ್ಲೆಂಕ್ ಯಾನೊಂಜಿ ಪುಣ್ಣು ಒಂಜಿ ಆ ದಾಣ ಮಾರ್ಯ ಅಂತ ಇಂತು ಹಾ ಏನೊಂಜಿ ಜೆಪ್ಪರಲ್ಲ ಬುಡಂದೆ ಹಾ ಮದಿಮೆ ಅಂಜ ಆಯ್ದ್ರಂದು ತಾನೆ ಈರೇನ್ ಜೆಪ್ಪೆರೆ ಬಿಡಂದೆ ಜೆಪ್ಪರ ಬಿಡಂದೆ ಅಂಡ ಇಲ್ಲಲ್ಲ ಕುಲ್ಲಾರೆ ಬಿಡ್ತಾನೆ ಒಂಜಿ ಗಲಿಗೆಲ್ಲ ಅಂಚ ನೀರಲ್ಲ ಪೋಯಿನಲ್ಪ ದಾಲ ಉಪದ್ರ ಅಂತ ಹೋಯ್ನಲ್ಪ ದಾಲ ನಮಕ್ ಸಣ್ಣ ಮಿರ್ಜಿ ಅದೇ ಬಾರ್ ಲಾಯ್ಕಡು ಕಾಂಡ ಲಕ್ಕದ ಮಾರ ಬಜಿಲ್ ಬಜಿಲ್ಲ ಕೊಜಪ್ಪುಲಂದ ಎಂಚಿನ ಇನ್ನೊಂಜಿ ಬಾರ್ ಲಾಯ್ಕಿತ್ತರ ಐಕೊಂಜಿ ಈತ ಸಕ್ಕರೆ ಬಾರ್ದು ಒಂಜಿ ಕಲತ್ತದು ಆನೆಗೆ ರಾಗಿದ ಮುದ್ದೆ ತಿನ್ಪಾಯಿ ಲೆಕ್ಕ ತಿಂದದು ಅತಿ ಅತಿ ಇಂದು ಗುರಿಕರೆ ಆ. ದಾದ ಗೊತ್ತುಂಡು ಈರ್ನ ಇಸೆ ಇಪ್ಪಾಡು ಆ. ಇತ್ತೆ ಇಂದು ಇಂಕ ಇಂಚ ಪನ್ಪುಂದು ಈರ್ ಪನ್ನಿ ಈರ್ ಪನ್ನಿ ಈರ್ ಪಲ್ಲೆ ಅತ್ತೆ ಈರ್ ಪನ್ನಿ ಈರ್ ಪಲ್ಲೆ ಈರ್ ಇಂಜಿನ ಕುಲೆಕ್ಕುಲು ಉಪದ್ರವ ಕುಲೆಕ್ಕುಲು ಉಪದ್ರ ಅಲ್ತುಜಾ ಅತ್ತೆ ಇಂದು ದಾದ ಗೊತ್ತುಂಡು ಗುರಿಕರೆ ಇಂಚ ಪನ್ಪೆಂದ್ರೆ ಇರ್ತೆ ನೆರಿಯರ ತಿಂದಂಡ ಬುಕ್ಕ ಪೋಣ ಗಣ್ಯರ್ಲಿ ಪುಂಜೋನ್ ಎದುರು ಮಿನಿ ಮರಿ ಎದ್ದಿತ್ರೆ ದಾದ ಮಾರೆ ಅವರ ಪಲ್ಲೆ ಸರಿ ಏ, ದಾದ- ಎಲ್ಲ ಮಂಡಾಲ್ ಮಲ್ಪೊಡ್ಚಿ ದಾಲಜಿ, ಇತ್ತೆ ಎಂತೂ ಈರೆ ಎದುರುಂತುದು ಕುಲೆ ಕುಲೆ ಗೊಂಜಿ ಮದಿಮೆ ಒಂಜಿ ಮಲ್ಪಾಯರು ಆ. ನನ್ನ ಈರು ನನೊಂಜಿ ಮದಿಮೆ ಮಲ್ಪಾಯರು ಉಂಡು ಕುಡ ಹಾ. ಕುಡ ಕುಲೆಕ್ಕಾಗಿ ಕುಲೆ ಕುಲೆ ಗಚ್ಚಿ. ಮುಂದೆ ಬೇಲೆ ಮಾರೆ 325 ದಿನ ಪೇಂಟ್ ತಿಳ್ಕೊಣ ಅಂಚತೆ ಅಂಚತೆ. ಈರ್ ಇಂದು ಮಲ್ಪೊಡಾಯಿ ನಾವು ಈರ್ ಎದುರುಂತುದು ಈರ್ನ ಕೈಟೇ ಆವಡಾಯಿ ನಂಚಿನ ಒಂಜಿ ಬೇಲೆ ಕುಲೆ ಕುಲೆ ಗೊತ್ತು ಜೂ ಒಡುತ್ತೆ ನಕ್ಲೆ ಜೀವಡಿತ್ತನಕ್ಲೆ ಜೀವಡಿತ್ತನಕ್ಲೆ ಮದ್ನ ಅಲ್ಪುಗ ಗುರಿಕಾರೆ ಆ. ಇತ್ತೆ ಎನ್ನ ಬುಡಿ ತೀರ್ಪು ಸೆಲೆ ಈರೆ ಗೊತ್ತುಂಡು ಅಂದ ಐಕೆ ಐಕೆ ಅಂದ ನೆನಪುಂಡು ಈ ಪುಂಜೋನ ಕಂಡನಿಲ ತೀರ್ಪುದು ಬಾರಿ ಬಂಗೋಡು ಉಂಡು ಪುಂಜೋ ಹಾ ಹಾ ಅತೆ ಹಾ. ಗುರಿಕಾರೆ ಆ. ಎಂಕ ಆವುಂದ ಆತಂದು ಎಂಕ ಆವುಂದ ಆತಂದು ಆ ಪುಂಜೋಗ್ಲ ಯಾನ ಆವುಂದ ಆತಂದು ಈರೊಂಜಿ ಈ ಎಂಗುಲ ಜೋಕುಳ್ಳೊಂಜಿ ಮಲ್ಪಾಯಿ ಲೆಕ್ಕ ನೆಂಜಿ ತೋಜನ್ನ ಕಣ್ಣುಗು ತೋಜನ್ನ ಕುಲೆ ಕುಲೆಗೆ ಮದಿಮೆ ಮಲ್ಪಾಯರು ಕಣ್ಣುಗು ತೋಜನೊಂಜಿ ನರಮ್ಮನೆಗ್ಲೊಂಜಿ ಮದಿಮೆ ಮಲ್ತು ಒಂಜಿ ಪುಣ್ಯ ಕಟ್ಟೊನ್ನೆ ಗುರಿ ಒಂಜಿ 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 ಎಂಕು ಬಡದ ತಾ ಕೊಂಜೋಣ ಜೀವನ ಒಂಜಿ ಉದ್ಧಾರ ಮಲ್ಪುಗ ಅಂದ ಆತಿ ಎಂಕ ಬೇ ಯಾ ನೀನು ಮುಟ್ಟ ಬದುಕು ಜನ ರಾತ್ರಿ ಡಿಜೆ ತೀಜಾರ ಅಂದ ಅಂದಾಜು ಮಲ್ತ ಮಗ ಇಕ್ಲಂಚಿ ಪಾತೆರೋ ಒಂದು ಕುಲ್ಲನೆ ಮತ್ತೆ ಏನ್ ಲೆಕ್ಕ ಬಾಡಿ ಏನೆ? ಅತಿ ಹಾ? ಅಂಚಂಜಿ. ಒಂಜಿ ಒಂಜಿ ಸೇಲೆ ಕಟ್ಟುಣದಲ್ಲ ಐಕ 14 ವರ್ಷ ಉಂಡು ಐತ ಮಂಡೆಡ್ಲ ಒಂಜಿ ಪೊಣ್ಣು ಬಾಲದ ಅಪ್ಪೆಂದ ಐಕಲ ಮಂಡೆಡ್ ಸೈಯಡಂಚೆ ನಿಕಲ್ನ ಅಪ್ಪೆಂದ ಗೊತ್ತಾವು ತುಲಿಗೆ ಅಂದ್ ಬಕ ನಿಕಲ್ನ ಮಂಡೆಡ್ ಅಂಚನೆ ಬರತ್ತಂಡ ಯಾನ್ ತಾನೆ ಅಲ್ಪುನು ಮದ್ಮೆ ಮಲ್ಪುಗ ಐಕ್ ಒಂಜಿ ಎಂಚಿನ ಬೋಡು ಗುರಿಕಾರೆ ಈರೆ ಒಂಜಿ ಬೊಲ್ದು ಕುಂಟು ಎಣ್ಣಲೆ ಬೊಲ್ದು ಕುಂಟು ನಿನ್ನ ಅಮ್ಮ ಆಗೋರು ಪೋ ಅತ್ತ ಈರೆ ಒಂಜಿ ಬೊಲ್ದುದ ಕುಂಟುಲ ಒಂಜಿ ತುತ್ತಿ ಎಲ್ಲ ಎಣ್ಣಲೆ ಕೊಡಿ ಆಪುಜಿ ದಾನೆ ದಾನೆ ಯಾನತ್ ಬ್ರಹ್ಮದೇವೇರ್ ಬತ್ತೊನ್ಲ ನಿಕಲ್ನ ಮದಿಮೆ ಮಲ್ಪರ ಆಪುಜಿ ಅಂಚ ಪನಡೆ ಗುರಿಕಾರೆ ಬಲ ಇಡೆ ಬಲ ದಾಯೆಂದು ಗೆಂಡಣ ದಾಯ ನಾನು ದಾಯ ಕೇಳು ಒಂಜಿ ಈರೊಂಜಿ ಆಪುಜಿ ಅವು ಎಂತ ಆಪುಜ ಎಂತ ಆಪುಜ ಕೋಡೆ ಕತ್ತಲೆಗೆ ಮೂಲಿ ಎಂಚಿನ ಆಯ್ನಿ ಮುಲ್ಪ ಎಂಚಿನ ಆಯ್ನೆ ಕುಲೆತ್ತ ಮದಿಮೆ ಮದಿಮೆ ಅಂದ ಅಕಲು ಎಂಜಿನ ಅಕಲು ಅಕಲು ಕುಲೆಕ್ಕುಲು ಅಕಲು ಕುಲೆಕ್ಕುಲು ಗೊತ್ತುಂಡು ಮಾರೆ ಮದಿಮೆ ಬೊಕ್ಕ ಕಂಡನೆ ಬಿಡಿದೆತ್ತೆ ಅಕಲು ಕಂಡನೆ ಬಿಡಿದ ನನ್ನ ನಿಕುಲು ಎಂಜಿನ ಪರ್ಯ ಎಂಕ್ಲೆಲ್ಲ ಕಂಡನಿ ಬಿಡಿದ್ದಿ ಅಯ್ಯೋ ದೇವರೇ ಅಂತ ಅತ್ಯ ಬುಕ ಅಕಲ್ನ ಸಂಬಂಧ ಎಂಜಿನ ಅಕಲ್ನ ಸಂಬಂಧ ಕಂಡನಿ ಬಿಡಿದ್ದಿ ಅಂದ ಅಂದಿ. ಈ ಏರು ಯಾ ನಮ್ಮಿ ಈ ಪೊನ್ನ ನಮ್ಮೆ ಅಂದಿ ಆ ಪೊಂಜವು ಏರು ಆನನ ಅಪ್ಪೆ ಅಂದ ಅಪಗಂದ ಈ ಪೊಂಜವುನ ಮಗೆ ನಿನ್ನ ಮಗಲು ಇತ್ತ ಸಂಬಂಧೋಡು ಕಂಡನಿ ಬಿಡದಿ ಅಂದಿ. ನಿಕ್ಕುಲು ಮದಿಮೆ ಏರ್ನಾಂಡ ಎಂಕ್ಲೆಲ್ಲ ಕಂಡನಿ ಬಿಡಿದ್ದಿ ಏಯ್ ಆ ಪೊಂಜವುನ ಮಗೆ ನಿನ್ನ ಮಗಲು ಅಕಲು ತಗೆದಂಗಡಿ ಐಜರೆ ಸಂಬಂಧೋಡು ಇಚ್ಚಿ ಮದಿಮೆ ಆತಿನ ಅಕಲ್ ಕಂಡನಿ ಬಿಡಿದ್ದೆ ಮದಿಮೆ ಅಂಡ ನಾನು ಸಂಬಂಧೋಡು ಅಂಚ ಬರ್ಪುಜೆ ಅಂಚದು ಈ ಒಂಜಿ ಬೇಲ ಅನ್ಪು ಎಂಚ? ನಿನ್ನ ಕುಟುಂಬದ ದೈವ ದೇವರೇ ಪೂರ ಕೈ ಮುಗ್ಗಿ ದಾನೆಂದು? ಬರ್ಪಿ ಜನ್ಮಡನ್ಲ ಎಂಕ್ಲೇನೆ ಕಂಡನಿ ಬಿಡಿಜಿ ಮಲ್ಪಲೆಂದು ಈ ಜನ್ಮಡಂತೂ ಸಾಧ್ಯ ಒಂಜವು ಅರ್ಬುಡು ಸೈಪುನು ಅಂಚತ್ತು ಗುರಿಕಾರೆ ಮಗಂಜಿನವು. ಇತ್ತೆ ಬರ್ಪಿ ಜನ್ಮದ ಬುಡ್ಕ ಈ ಜನ್ಮಡ್ ದಾಲ ಮಲ್ಪೆರ ಅಲ್ಲಿಯ ಈ ಜನ್ಮಡು ಅತ್ತ ಅಂಚೊಂಜಿ ಕ್ರಮ ಉಂಡ ಮಾರ ಆಂಡಲ ಗುರಿಕಾರೆ ಒಂಜಿ ಈರೊಂಜಿ ಆಪಜಿ ಮಾರ ಅಂಚತ್ತು ಈರ್ ಕಲ್ತಿನರ ಕಲ್ತು ನಕ್ಲೆಗೆ ಪೂರ ಸರಿ ಮಲ್ಪರ ತೆರಿನರ ಆಯರ್ದು ಜಾಸ್ತಿ ಪೊಂಜವು ರಾವುನೊಂದು ಈರು ಗುರಿಕಾರ ಅತ್ತು ಈರೆನ್ನ ಅಮ್ಮೇರು ಒಂಜಿ ಮದಿಮೆ ಆತು ಎನ್ನ ಮಾಮನ್ನೆ ಆಂಡ್ ಆಂಡ್ ಏನರ್ಥ ಆವಂದು ಅಮ್ಮೆ ಅತ್ತು ಏನ ಅಜ್ಜೆ ಬಂದಲ್ಲ ಏನರ್ಥ ಆವಂದು ಎಂತ ಮಾರ ಅಕ್ಲೆಗೆ ಮದಿಮೆ ಆತಂದು ಆತ ಐಕೆ ಒಂಜಿ ರಾತ್ರಿ ಕರಿದಾತು ನಾವು ಸಾಧ್ಯ ಅಲ್ಲ ಪಲ್ನೆ ದಾಯ್ತ ಗುರುಕರ್ರೆ ಎನ್ನಡಂಜಿ ಕಂಡನೆ ಉಂಗಿಲ್ಲ ಅರಸೈದಾಗ ಮುದ್ದೆತ್ತಿನ ಉಂಟು ಬೊಂಡಾಯಿ ನೀರೇ ಕೊರ್ಪೇನೆ ಅಂದೊಂಜಿ ಮದಿಮೆ ಅಲ್ಪಲೆ ಅಯ್ಯೋ ಮಾರ ನಿಖಲ್ ಅವಸ್ಥೆ ತೂಣ ಒಂಜಿ ಸಾಧಿ ತೋಜಲೆ ಈರತ್ತ ಸಾದಿ ತೋಜವರ ಆಪುಜಮ್ಮ ದಾಯ ಸಾದಿ ತೋಜವರ ಆಪುಜ ಒಂಜಿ ರಾತ್ರಿ ಕರಿದ ಆಂಡು ಅಕುಲು ಖಂಡನೆ ಬಿಡಿದ್ದೆ ಆದಾಂಡು ಅಂತ ಇಕ್ಕುಲ್ನ ರಾತ್ರಿ ಕರಿದ್ದೀನಿ ಎಂಕಲ್ನ ನನ್ನಲ್ಲ ರಾತ್ರಿ ಕರಿದಿ ಜೊತೆ ಒಂಜಿ ದಾಲ ಮಲ್ಪ ಗುರುಕರ್ರೆ ಒಂಜಿ ಸಮಸ್ಯೆ ಬಂಡಿಕ ಪರಿಹಾರ ಹೆಜ್ಜ ಪ್ರಶ್ನೆ ಬಂಡಿ ಕೊಂಜಿ ಉತ್ತರ ಹೆಜ್ಜ ಒಂಜಿ ಉದ್ದ ಬಂಡಿ ಕೊಂಜಿ ಕುದ್ದೆ ಹೆಜ್ಜ ಒಂಜಿ ತೋರ ಬಂಡಿ ಕೊಂಜಿ ಸಪ್ಪುರ ಹೆಜ್ಜ ಉಂಡತ್ತ ಮೂಲೆ ಒರಿ ಪರ್ಪುನ ಇಪ್ಪುನ ಒರಿ ಪರನ್ನ ಇಪ್ಪು ನಿಖಲೇ ಕಡೆಕ ಬರ್ಪುನ ಅಡ್ಡೆಗೆ ಎತ್ತ ಮಾರೆ ಒಂಜಿ ದಾಲ ಮಲ್ತ ಈರು ಈರು ಮನಸ್ಸು ಮಲ್ತನ ಆಪುಂಡು ದಾ ನೆಕ್ಕಿ ಇಪ್ಪುಣಂಚಿತ್ತನ ಸಾದಿ ಒಂಜೆ ಅವ್ವಯ್ ಪೊಯ್ ಅವ್ವಯ್ ಬೇತ ಸಾದಿಜ್ಜಿ ದಾನೆ ತುಚ್ಚುವನ ಅತ್ತು ಕುಸಿಟ್ಟು ಓವು ಕುಸಿಟ್ಟು ಕುರೆಪರ ಅಂಚತ್ತು ನಾನ ಇಪ್ಪುಣ ಸಾದಿ ಒಂಜೆ ಅವು ಮಲ್ಪರ ನಿಕ್ಲೇದ ಆಪುಜಿ ಮಾತ್ರ ಮಲ್ಪ ಎಂಕ್ಲ ದಾಯ್ತಲ್ಲ ಮಲ್ಪ ಇರು ಮದಿಮೆ ಅಲ್ಪ ಬುಕ್ಕ ಎಂಚಿನ ಬಡ ಅವು ನಿಕ್ಲೇರ್ದ ಸಾಧ್ಯನೇ ಆಪುಜಿ ಆಂಡ ಒಂಜಿ ಸಾದಿ ಉಂಡು ಮದಿಮೆ ಬುಕ್ಕ ಮಲ್ಪ ಎಂಕ್ಲ ಎಂಚಿನ ಪಲ್ನೆ ಒಂಜೇ ಒಂಜಿ ಸಾದಿ ದಾದೆ ಮದಿಮೆ ಮಲ್ತನ ಕುಲೆಕ್ಕಲೆಗ್ ಆ ಮದಿಮೆದ ನನ್ನ ವಿಚ್ಛೇದನ ಕೊರ್ಪಣ್ಣಲ್ಲ ಮದಿಮೆ ನಿಕ್ಕಲ್ನ ಆಯ್ತು ಒಕ್ಕ ಬೇತ ಸಾಧ್ಯೇ ಈ ಮರ್ಲೇರೆಗ್ ಮದಿಮೆದ ಅರ್ಬು ಅಯ್ಯೋಡ್ನೆ ಕುಲು ಇತ್ತ ಓಲ್ ಚಿಕ್ಕುಲು ತಿಕ್ಕುನತ್ತು ವಿಷಯ ಅಂತ ಜನ ಪಣ್ಣ ಇತ್ತೆ ನಮ್ಮ ಕುಲೆಕ್ ಕುಲೆಗ್ ಮದಿಮೆ ಅಲ್ಪಾಯ ನಮ್ಮ ಸಂಬಂಧ I ಜನ ಅಂದ್. ಕುಲೆಕ್ ಕುಲೆಗ್ ವಿಚ್ಛೇದನ ಮಲ್ಪಂಡ ಬುಕ್ಕ ನಂಕ ಮದಿಮೆ ಅವಲಿ ಅಂದಾತ ಇತ್ತೆ ಐಕುಲ್ ನಿಂತು ಒಂಜಿ ದಿನ ಕರೀಜ ಅಂದ್ ಉಡುಪಾಗ ನಂಕದಾನೆ ನಮ್ಮ ಮದಿಮೆ ಅಕ್ಕ ಅಂದ್ ಇತ್ತ ಐಕ್ ವಿಚ್ಛೇದನ ಓಲ್ ಕೊರ್ಪೆರಿಗೆ ವಿಚ್ಛೇದನ ಓಲ್ ತಿಕ್ಕು ಗುರಿಕಾರ್ಯ ವಾ ಆ ಒಲ್ಪ ದಿಕ್ಕು ಎಂಜಿನ ಆ ವಿಚ್ಛೇದನ ಒಳು ತಿಕ್ಕೊಂಡು ಇಚ್ಛೇದೊತ್ಯ ವಿಚ್ಛೇದನ ಆ ಓಲ್ ತಿಕ್ಕೊಂಡು ವಿಚ್ಛೇದನ ಬಂದ ಕಣ್ಣಾಣಿ ಬುಡೆದಿನ ಬೇತ ಬೇತ ಮಲ್ಪುನು ಲಡೆ ಅಲ್ಪಗಣ್ಣ ಪಂಡು ದೂರ್ದು ಲಡಾಯಿ ಮಲ್ಪಾರು ಏರಿಡ ನಿನ್ನ ಅಮ್ಮಡ ಮಲ್ಪವನು ಕುಲೆಕ್ಕಿಲೆಗ್ ಎಂಚ ಪನ್ಪೈ ಗುರುಕರ್ರೆ ಆ? ಇತ್ತೆ ಮದಿಮೆ ಮಲ್ತಿನಿ ಏರು ಏನು ಈರೆಗೆ ಇನ್ನು ಬೇತೆ ಪೇರಪ್ಪ ಮತ್ತೆ ಬೇತೆ ಬೇತೆ ಮಲ್ಪರಾಪಣ ಅನಿವಾರ್ಯ ನನ್ನ ಮಲ್ಪೊಲಿ ಅನಿವಾರ್ಯನತೆ ಅನಿವಾರ್ಯ. ಸೈತನ ಕುಲೆಕ್ಕುಲ ಉಪ್ಪಾಡಿದ್ದೇನೆ ಏನಾರ್ದ ಒಂದು ಏರ ಮನಿ ಬಂದಲ್ಲ ಪಕ್ಕಡಿದಂತೆ ನಿಕ್ಕಲ್ನ ಬಾರಲ್ಲ ನಿಕ್ಕಲ್ನ ಪಕ್ಕಡಿ ಆವನ್ನಾರು ಮದಿಮೆ ಮಲ್ಪ ಇಂದೆ ಅಂಚ ಅಂಚ ಮನುಷ್ಯ ಕೂಡ ಮದಿಮೆ ಮಲ್ಪೈನವಳ ಎನ್ನನೆ ಸಪ್ಪ ಮಾರೆ ಅಂದತ್ತು ಗುರುಕರ್ರೆ ಒಂಜಿ ತೂಲೆ ಆಪುಂಡು ಗುರಿಕಾರೆ, ಗುರಿಕಾರೆ. ಅತ್ತು ಮಾರೆ, ನಿಕುಲೊಂಜಿ ವಾ ಮನುಷ್ಯರು ಮಾರೆ. ಒಂಜಿ ಒಂಜಿ ಒಂಜಿ. ಅತ್ತ ಮದಿಮೆ ಮಲ್ತನ ನಿಕಲ್ನ ಜೋಕ್ಲೆಗ್ ಮಾರೆ. ಅಂದ ಆಂಡ ಎಂಕ್ಲ ಜೋಕ್ಲೆಗೆ ಕೊರ್ಪುನ. ಜೀವಡಿಪ್ಪುನಕ ನಮ ನೆಮ್ಮದಿ ಡಿಜ್ಜಿಂಡ ಕುಲೆಕ್ಲೆಗ್ ದಾಯೆಗ್ ಮದಿಮೆ? ನಿಕುಲು ಸೈತ ಬೋಲಿ ಅಂಚಿ. ಅತ್ತ ಆಂಡ ಒಂಜಿ ವಿಚ್ಛೇದನ ಒಂಜಿ. ಆಂಡ ಮಲ್ತ ಬುಡ್ಪೆ. ಆವಪ್ಪಗ ಆವು. ಅತಿ ಗುರ್ಕರ್. ನಾನ ವೈಕಾಲ್ನ ಏನ ಲೆತ್ತುಂದಾಂಡ. ಅಂಚ ತೀರ್ಬೋದು. ಸುದೆತ್ತ ಬರಿತ ಕಲ್ಲುಗ ಪಾಮಾಜಿ ಉರ್ದು ಲೆಕ್ಕ ಉರ್ದುವೆ ರಡ್ಡು ಜನ. ಅಂಚ ತೀರ್ಬೋಡಿ. ದಯೆ. ಎಂಕ್ಲೆಂಜಿ ಕೈ ಬತ್ತಾಯ. ಉಲ್ಲೆತ್ತಾಯೆ ಯಾವ. ಅತ್ತೆ ಗುರಿಕಾರೆ ಆಂಡಲ ಒಂಜಿ. ಕೈ ಬತ್ತಾವ್ನಿ ಕೈ. ಆಂಡಲ ಒಂಜಿ ಎಂಕ್ಲ ಮದಿಮೆಗೆ ಒಂಜಿ ಪಾಯಸ ತಿನ್ರೆ ಬಲ್ಲಿ. ಬರ್ಪಜಿ ನಿನ್ನ ಉಲೈಲೆಪ್ಪುನ ಪಾಯಸ ತಿಂದ್ರ ಅಲ್ಪೆ. ಆನಿ ಪಾಯಸ ಆಲ್ಪೇರ ನಿಗ್ಲೇಟ್ they ನಿಗ್ಲೇಟ್ ಉಲೈಲೆ ಇಪ್ಪುನ ಪಾಯಸ ಆಲ್ಪೇರ. ತೈ. ಕಾರ್ ಬರ್ಪೆ ಅಂದಿರ್. ಆಜನಕವು ಮಧ್ಯಾಹ್ನ ರಾತ್ರಿ ನಂದ ಜಾತಿ ಜಂಚ. ಎಂಚಿನ ನ್ಯಾಡ್. ಅಂದ್. ಒಂಜಿ ಯೋಗ ಭಾಗ್ಯದ ನ್ಯಾಡ್. ನಿಜವಾದಲ. ಓಲೋ ಇತ್ತಿನ ನಿಕ್ಲು ಇಡೆಗ್ ಬತ್ತಾರು. ಅಂದ್. ಕುಲೆಕ್ಕಲ್ಲ ಮದಿಮೆ ತನ್ನೆ ಪೊಟ್ಟು ನಮ್ಮ ಒಂಟಿ ಆದಿತ್ತಿನಗಳು ಪಿರ ಜಂಟಿ ಆವೊಂದಿಲ್ಲ. ಅಂದ್. ಅಂಚ. ಇತ್ತೆ ಒಂಜಿ ಇಸೆ ಎಂಚಿನ ಪಂಡ ಕುಲೆಕ್ಕುಲು ಅನಾಥವಾದಿತ್ತಿನಂಚಿನ ಕುಲೆಕ್ಕುಲೆಗ್ಲಾ ಮುಲ್ಪ ಒಂಜಿ ಮದಿಮೆ ಆಂಡ ಒಂಜಿ ಮುಕ್ತಿ ತಿಕ್ಕಂಡು. ದೂರ ದೂರ ಎಂಚಿನ ಜೀವನ ಭಂಗ ಬತ್ತದ ಸಾಗಿಸವೊಂದಿತ್ತಿನಂಚಿನ ನಂಕಲ್ ಒಂಜಿ ಜೀವನಗ್ ಮುಕ್ತಿ ತಿಕ್ಕಂಡು. ಅಂದ್ ಅಂದ್. ಇತ್ತೆ ಸುರೂಕು ಕುಲೆಕ್ಕುಲ್ನ ಮದಿಮೆ ಮಾತ ಮುಗಿತ್ತಿನತ್ತ. ಮುಗಿತ್ತಿನ. ನನ್ನ ನಮ್ಮ ರಡ್ಡು ಜನತ ಮದಿಮೆದ ಬಗ್ಗೆ ಆಲೋಚನೆ ಆಗ್ತದೆ.